Hi guys, welcome back to my YouTube channel. ಮಾತಾ ಎಂಚೆಲ್ಲರು ಅಂಚೆನಿ ಇತ್ತೆ ಮಸ್ತ್ ಶೆಕೆ ಆತ ಬಾ ಎಂಚು ದೊಂಬು ಪಂಡ ಮಸ್ತ್ ದೊಂಬು ಅಂಚೆನಿ ನಮಕ್ಲ ಶೆಕೆ ಅಂಚೆ ಬುಕ ಪ್ರಾಣಿ ಪಕ್ಷಿಲೆಗ್ ಪೂರ ಸೆಕೆ ಐತೆ ಅಂಚೆ ತುಲೆ ಇತ್ತೆ ಕೋರಿಲ್ ಬರ್ತದೆ ಕೋರಿಲಿ ನೀಪ ದಾಯಪಣ ಇಕ್ಲೆಗ್ಲ ಪಾಪ ಸೆಕೆ ಬುಕ ಬಯ್ಯ ಗೂಡು ಪಂಡ ಅವು ಎಂಚ ಪಾಪ ಚೆಪ್ಪುಡು ಗೊತ್ತು ಜಿಂಕಲ ನಮಕ್ ಪೂರ ಫ್ಯಾನ್ ಜನ ಚೆಪ್ಪೇರ್ನೆ ಆಪುಜಿ ಇಂದು ಪಾಪ ಗೂಡುದಲ ಏಪುಂಡು ಬೆಚ್ಚಗ ಐತಿತ್ತೆ ಅಂದ್ರೆ ಮೀಪಾರೆ ಪೋಪುಂಡಮ್ಮ ತುಲೆ ಕೋರಿಲ್ ರಡ್ಲ ಕುಲದ ಆಯ್ನೆ ಅವೇನು ಬಲೆ ನುಮಿ ಪೆರತೋ ನುಮಿ ಹೆರಂದು ಏ ಅಚ್ಚೋ ಈ ಕುಪ್ಪದ್ರ ಹೊರಚೆ ತುಲೆಂದು ಹಂದಿದ್ದು ಹೋದುಂಡು ಒಂದು ದಾ ತಿಂತಿದ್ದೆ ಪೂರ ಆಗ್ತದೆ ಕಾಲಿಗೆ ತಿಂಡ್ರೆ ಅವಳು ನಮ್ಮ ಬೈ ಚಾಪರ ಗೊತ್ತಕ್ಕೆ ಪತ್ತದು ತೋಂಡು ಬಿಸ್ಕೆಟ್ ಅವೇ ಅವಳು ನಾನೇ ದೋನೆ ದೋನೆ ನೀನು ಮೀಪಾಗ ಬಲಿಪು ಮೀಪ ಅಯ್ಯೋ ನಿನ್ನ ಮುಖಕ್ಕೆ ಉಂತುವೆ ಓಡಿ ಬಲಿಪ ಕಾದು ಕಾದು ಮಸ್ತ್ ಬಲಿತ ಅಚ್ಚ ಸಣ್ಣ ಅಲ್ಲ ನೀರು ಮಾಡಿ ಸೋಪ್ ಮಾಡಿ ಕಾದು ಬಲ್ದೌಟ್ ಆಯ್ತು ನಾನು ನೈಟ್ ಬಲ್ದ ತಿಂತು ಕಪ್ಪ ಬೇರೆ ಪಕ್ಕ ನಿಂಚ ಕಾಲು ಉಂಟು ಕಾಲು ಗಲೀಜು ಅಮ್ಮ ಫಸ್ಟ್ ದಾಲ ತಿಂದೆ ಮೀಪಾನೆ ವಲ ಮೀಪಾವ ಮಸ್ತ್ ಶೆಕೆ ಪುರಾಣಿ ಕೋರ್ಲಿನ್ ಪಾವ ಅನ ಕೋರಿ ಕೋಡಿ ಅದ ನುಂತು ಮಿಂದು ಅಂಚನೆ ಕಾಲು ಸೊಪ್ಪು ಕೊಡು ಆ ಖುಷಿ ಆಗ್ಬಿಡಿ ಹಾಲು ಮುಂಜಿ ಕಾಲು ಎಡ್ಡೆ ಸೊಪ್ಪು ಉಗುಳು ಉಗುಳು ಮಣ್ಣು ನಿನ್ನ ಮಣ್ಣು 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 ಕಾದು ಈಗ ತಿರುಂಡು ಈಗ ತೂಳ ಈಗ ಮಸ್ತ್ ಜಾಯ ತು ಕಾಲಕ್ಕೆ ನೀರು ಮುಖ ಐಶ್ವರ್ಯ ನನ್ನ ಬರಲ್ಲ ಬನ್ನಿ ಈ ಒಡೆ ಪದ್ರ ನಮ್ಮ ಮನೆ ಮೊಣಗೆ ನೀರು ಮುಗಿಸಲೆ ನೀರು ಕಾಲು ಕಾಲು ಚೂಡೆ ನಾನಿನ್ನ ಸೆಕೆ ಬರೋದು ಖಾಲಿ ನೀರು ಖಾರ ಮಾತ್ರ ಸೋಪ ಎರಡು ಕೂರಿ ನಿಮ್ಮಿಪ್ಪದ ಹೌದು ಇತ್ತೆ ಖುಷಿ ಅದು ಪುತ್ತೆ ಮಸ್ತ್ ಕೆತ್ತನದ ಆತ ಪಲ್ಲೆ ಎರಡು ಜನಲ್ಲ ಎರಡು ಜನ ಮೆಣಪುಚಿ ತನ ಪಾಡುಂದು ನಂಗೆ ಚಳಿ ಆಂಡ್ ಎಡ್ಡೆ ಇತ್ತೆ ಒಂಜಿ ಟೇಬಲ್ ಒರೆಸುದು ಕಾರ್ ಪೂರ ಜನತೆ ಪಿರ ಬೋಪು ನಂಗೆ ಮಸ್ತ್ ಚಳಿ ಅಂದ್ರೆ ಚುರುಂತು ದಾದ ನಿನ್ನ ಪಾಯಿನ ಮೇಲೆ ಗಾಡಿ ಯಾವ ಕೊಲ್ಲಿ ನಾನು ಐತಾನೆ ಆಯ್ತು ಊಟ ಹಾಂ ಒರೆಸಿದಾಂಡೆ ಅಣ್ಣ ಪೋ ನೆಕ್ಸ್ಟ್ ಇತ್ತೆ ಪಪ್ಪಿ ನಿಮಗೆ ಪೋಂದಲ್ಲ ತಿನ್ನೆ ಪಪ್ಪಿ ರೆಡಿ ಆಗ್ತದೆ ಏ ಓಡೆಗೆ ಅವೇನು ದೂರ ಕೊನಪ್ಪನೆ ಅಂತ ಬಲ ನಮ್ಮ ನಿನ್ನ ಮೀಪಾಗ ನಿನ್ನ ಮೀಪಾಗ ನಮ್ಮ ನಿನ್ನ ಮೀಪಾಗ ಬಲ ಪೋಯ್ ಪೋಯಾ ಮೇಲೆ ಏ ಏ ನಿಂಚು ಪತ್ರ ಎತ್ತ ಮುಂಚೆನೆ ಸ್ವಲ್ಪ ಕಟ್ಟಬಾರದು ಇದರ ಬಳಿ ಪುನಂತಿತ್ತೆ ಅಂಚೆನೆ ರಾಣಿಲ ತೋನುಂಟು ದಾದ ಉಂಟು ರಾಣಿ ಅಬ್ಬಾ ರಾಣಿ ರಾಣಿ ಏ ಬಾಕಿ ಐಕಿತೆ ಗೊತ್ತಿಜಿ ಪಪ್ಪಿಗಿತೆ ಮೀಪೇರು ಆಂಡ ಇತ್ತೆ ಮೇಲ ಕಟ್ಟೊಂದುಂಡು ಇತ್ತೆ ದುರಾಣ ಕೊಣಪ್ಪ ನಮ್ಮ ಪಪ್ಪಿ ನಾನು ಮೀಪೇರು ಗೊತ್ತು ನಾನು ಗೊತ್ತು ತಿಂಡ್ರೆ ಪಾಡುವುದೇನು ನಾನು ಲೆಕ್ಕತೆ ಮೀಪಾದ ಪೌಡ್ರ್ ಪೂರ ಪಾಡು ಚೂರು ಮುಲ್ಪ ಆಯ್ತಾ ರೋಮ ತಾಳು ಅಂಚಾದ ಮತ್ತ ಪಪ್ಪಿ ನೀನು ಮೀಪಗತ್ತ ಮೀಪಗತ್ತ ಹುಷಾರೇ ಮಾಡೋದು ಅಂತಲೇ ಮತ್ತೆ ನೀರು ಪಾಡ್ನಂಗುಂಡಾಯ್ತಾ ಪಪ್ಪಾರ ಒಂದು ನಿಮಿಷ ಆಂಡ ಪಪ್ಪಿ ಪಪ್ಪಿ ಬಲ್ಕಿದ್ರ ಏನು ಡೌಟ್ ಇತ್ತು ಯಾವತ್ತೆ ನಮ್ದು ಯಾವತ್ತ ಪಪ್ಪಿ ಬಿಟ್ಟು ಬಿಟ್ಟು ಬಡ ಪೋ ಮುಸುಂದೆ ಪ್ರೇಮ ಆಯ್ತು ಸಂಕಲೆಯಲ್ಲಿ ಬರ್ತದೆ ಅವರ ಬಳಿ ಕೂಡ ಇತ್ತೆ ಪಪ್ಪಿ ಏರ್ ಏರ್ ಆಮಿತು ಬಲ ಓಡಿದಿ ನಿನ್ನ ಮೇಲೆ ಓಡಿದಿ ಇದ್ರೆ ಅವ್ನು ಡ್ಯಾನ್ಸ್ ಮಾಡ್ತಾ ಆ ಈ ತೋಲ ಅವ್ನು ನೀರು ತೋಲ ನೆಕ್ಸ್ಟ್ ಬೇಕು ನಾನು ಏನು ಹೇಳ್ಬೇಕಂದ್ರೆ ಬಲ ಇಚ್ಚಿ ಬಲ ನೀರು ಬಲಿ ಬಲ ಬೇಗ ನಿನ್ನ ಓಡೆ ಏ ಸಣ್ಣ ಬಕೆಟ್ ಬಕೆಟ್ ಗಂಜಿ ಬಲ ಇಚ್ಚಿ ಬೇಗ ಇಲ್ಲ ಬಲ ನಾನು ಇನ್ನೇ ಅದಿತ್ತೆ ಬಲಿ ಫೋನ್ ಈಚೆಗೆ ಬಾ ನೀನು ನಿಲ್ಲಲ್ಲವಾ ನಿನ್ನನ್ನು ನಿಲ್ಲಿಸ್ತೇನೆ ನಾನು ಬಾ ಅಕ್ಕ ಇಂತ ಪಪ್ಪಿ ತಗೊಂಡು ಆಮೇಲೆ ಪಪ್ಪಿ ಬಾ ರಾಣಿ ನೆಕ್ಸ್ಟ್ ಮಿಪಾಯರ ರಾಣಿನೇ ರಾಣಿ ಮಸ್ತ್ ಖುಷಿ ಉಂಡು ಮಿಪಾಯರ ತುಲೆ ಐಕ ಖುಷಿ ಆಪುಣವೆ ಮೀ ಪೋನೊಂದು ಐಕ ಖುಷಿ ಆಪುನು ನಾನಿ ಒಂದು ಚೂರು ಪಾಪ ನುಡಿಸೋದು ಇಡೀ ಗೊತ್ತಿದ್ದು ಬುಕ್ಕ ರಾಣಿ ತಾನೆ ಆಯ್ತಾ ಅಲ್ಲೋಣ ಅವಿತ್ತ ಅವಿತ್ತ ತನೆ ಕೂತು ಫಸ್ಟ್ ನೀರಲ್ಲ ಉಂಟು ಎಂದುಂಟು ದ್ರಾಗಲೆಜ್ಜಿ ಖುಷಿ ಅಮ್ಮ ಈಗ ಇಂದು ಜನ ಪಿದೆ ನೆನ ಬುಡ್ನಕ್ಕೆ ಸಣ್ಣ ರಾಣಿ ರಾಣಿ ನಮ್ಮ ರಾಣಿ ರಾಣಿ ಏ ಏನ ಪಂಜು ಇಡೀ ಚಂಡಿ ಮಸಾಲ ಶಾಂಪು ಒಂದು ಸಣ್ಣ ಗೊಬ್ಬರ ಸಣ್ಣ ಚೂರು ಶಾಂಪು ಗೊಬ್ಬರ ಶಾಂಪು ಶಾಂಪು ಐಸ್ ಕ್ರೀಮ್ ಒಂದು ರಾಣಿ ಜೆಟ್ ಉಂಟುದೆ ಹೊಡಿತಾರೆ ಹಾಕು ಉಂಟು ಹೊಡೆ ಸಣ್ಣ ಚೇಪ್ ಸಣ್ಣ ಚೇಪ್ ಕೊಡ್ಸಿ ಸಣ್ಣ ಇಂಜಿ ಪುರಿ ಕಣಗೆ ಅಂತ ಅಂತ ತಂದೆ ರಾಣಿ ಭಯಂಕರ ಸ್ಟೈಲ್ ಆಗ್ತದೆ ರಾಣಿ ಹೊಸ ರಾಣಿ ಬೈದಿನ ಹೊಸ ರಾಣಿ ತಗೊಂಡು ಮೋನೆ ರಾಣಿ ಡೊಪ್ಪಿಗೆ ಕಣ್ಮುಚ್ಚೆ ಕಣ್ಮುಚ್ಚೆ ಉಂಟು ರಾಣಿ ಓಡಿ ಆತ ಅರ್ಜೆಂಟ್ ದೂರ ಬೇರೆ ಶಾಂತ ರೆಡಿ ಕೊಡ್ಬೋದು ನಿಂಗೆ ರಾಣಿ ಅಂತ ಲಕ್ಷ್ಮಿ ಪಾದ ಪುರ ಬಾಳ ಶೋಕ ಅಂತೆ ರಾಣಿ ಫುಲ್ ಚೇಂಜ್ ರಾಣಿ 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 ಹಾಕಿದ ಪಿದೆ ಕೊನಾರ ಉಬ್ಬಿಸ್ಕೊಂಡು ರಾಣಿ ತಿಂಚಾಯ ಶಾಂಪು ಶಾಂಪು ಪರಿ ಏ ಗುವೆಲ್ಲಾಗಿದೆ ಇದೆ ಅಚ್ಚುನು ಅಚ್ಚುಲೆತ್ತ ಈಗ ಅಚ್ಚುನಟ್ಟಿಗೆ ಪೋಪೆ ಅಂದೆ ಪಪ್ಪಿ ಗುವೆಲ್ ತೊಂದು ಗುವೆಲ್ ಆಗಿದೆ ಬೇಜಾರಾದೆ ಮೀ ಪೈ ಪಪ್ಪಿ ಪಪ್ಪಿ ಆಂಡೆ ತುರೆ ಪಪ್ಪಿ ಅಯ್ಯ ಆ ಎನக்கு ಗುರು ಕೋಪ ನಿಂದ ಕೋಪ ಕೋಪ ನಿಂದ ಎಲ್ಲ ಕೊಚ್ಚಿ ಕೋಪ ಈ ಥರ ಪೂರ ಕಟ್ಟಿ ತಿಂತಿದೆ ವಾ ಒಂಜಿ ಬುದ್ಧಿ ಆಯ್ತಾ ಪಪ್ಪಿ ಅಂಚನೆ ನನ್ನ ಪೂರ ಅಂಡೆ ಅಂಚನೆ ಯಾವ ಫುಲ್ ಚಂಗೆ ಇಡೀ ನನ್ನ ನಾಯಿ ಮುರ್ಕದ ಬಾಂಡೆ ಆಯ್ತಾ ಶಾಂಪು ತಂದ್ರೆ ಅಂಚನೆ ಇಂಕ್ಲ ನನ್ನ ಫ್ರೆಶ್ ಫೈರ್ ಉಂಟು ಅಂಚನೆ ಐತೆ ಒಂಚೂರು ಖುಷಿ ಆಯ್ತು ದಾಯಪಂಡ ಸೆಕೆ ಆಯ್ತಾ ಮಸ್ತ್ ಸೆಕೆ ನಮಕ್ಕೆ ಬೆಚ್ಚಡು ನಿಂತಿರ ಜಾಸ್ತಿ ಸೆಕೆ ಆಪು ನಮ್ಮ ಐಕ್ಲೆಗೆ ಇಂಚಾವು ಕಿನ್ಲೆಗೆ ಅದಕ್ಕೋಸ್ಕರ ಇನ್ನು ಪೂರ ಮೀಪಾಯ ವಾರ ಒಂಜಿ ಮೂಜಿ ನಾಲ್ ಸಲ ಮೀಪಾವ ನಾಯಿನ್ ಬುಕ್ಕ ಚುರುಕೋರಿಗೆ ಅಂಚನೆ ಬುಕ್ಕ ನೆಕ್ ಒಯ್ಕ್ ಪಕ್ಕಿಗೆ ಪೂರ ನೀರು ದಿಯೋ ದಿಯರುಂಡಿತ್ತೆ ಒಂಜಿ ಸ್ಲ್ಯಾಪ್ ದೀಪ ಬುಕ್ಕ ಪಿರವು ನವಿಲ್ ಪೂರ ಬರ್ಪುಂಡತ ಅಂಡ್ರೇಲ ದೀಪ ಅಲ್ಪ ಮಸ್ತ್ ನವಿಲ್ ಬರ್ಪುಂಡು ಪಿರವುಗು ಅಲ್ಪ ದೀಪ ಬುಕ್ಕ ಮೂಲಂತ ದೀಪ ಕಕ್ಕೆಲಿ ಪೂರ ದಾಯಪಂಡ ಐಕ್ಲೆಗ್ ನೀರು ತಿಕ್ಕುಜಿ ನಮಕ್ಕೆ ತಪ್ಪುನ ಸಹಾಯ ಮನ್ಪೊಡು ಪಕ್ಷಿಗಳಿಗೆ, ಪ್ರಾಣಿಗಳಿಗೆ ಪೂರ ಏತ್ ನೀರ್ ನೀರ್ ದೀಪುನೆಗ್ ನಮಕ್ ದಾದ ನೀರ್ ಪೂರ ಕಾಸ್ ಕೊಡ್ತಾನೆ ಡಿಜ್ಜು. ನಮಕ್ ಗುವೆಲ್ಲುಂಡು ಪೂರುಂಡು, ಅಂಚ ದೀದ್ ಬುಡ್ಪ. ಬುಕ್ಕ ನಮ್ಮ ಮುಲ್ಪ ಯಾಪಲ ಬಕೆಟ್ ಫುಲ್ ಮಂತ್ ದೀಪ. ಅಂಚ ಕಕ್ಕೆ ಬುಕ್ಕ ಬೇತೆ ಪಾರಿವಾಳ ಪೂರ ಬತ್ತ ತಿನ್ ಪರ್ದು ಪೋಪ. ಅಂಚೆನೆ ನಮ್ಮ ಕೆಲವರ ತಿಂಡ್ರೆಲ ಐಕ್ ಪಾಡ್ದು ಬುಡ್ಪ. ದಿನೊಲ ಬರ್ಪುಂಡು. ಇತ್ತೆ ನನ ನೀರ್ ದೀತ, ನೀರು ಮೂಲ್ದಿತ್ತಿ ಪಿರವುಡು ದೀತ ನವಿಲುಗು. ಅಂಚೆನೆ ನಿಕಲ್ಲ ಏತಾಪುನ ಸಹಾಯ ಮನ್ಪುಲಿ. ಇತ್ತೆ ಒಂಚೂರು ಪಕ್ಕಿಲೆ ಪೂರ ಸ್ಲ್ಯಾಪ್ ಪೂರ ನೀರು ದೀದ್ ಬುಡ್ಲೆ. ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆಂಡ please subscribe, like and share. Play bye.